ಪನ್ಪಿನವು ಅಪ್ಪ ಅಮ್ಮ ಗುರು ಹಿರಿಯರ್ದು ಆಪಿನಂಚಿನವು ಐತು ಮಾತಾಡೋ ಒಪ್ಪಿಗೆ ಬೋಡತ್ತ ಬಾಲೆ ಅಂದು ಪೊಪ್ಪ ಪೂರಕ್ಲನ ಒಪ್ಪಿಗೆ ಬೋಡು ಬಾಲೆ ಭಾವನ ಯಾನ ನಿಕ್ಕು ಒಂಜಿ ಆನನು ತೂತೆ ಮಲ್ಲ ಶ್ರೀಮಂತಿರುವಕಲು ಅಕ್ಲನೆ ಈತ ಮದಿಮೆ ಆವಡು ಆಪನ ಇತ್ತೆ ಪೊಪ್ಪ ಎಂಕಿತ ಮದ್ಮೆ ತಾನೆ ಮಗ ಪ್ರಾಯ ಆತನ ಮದ್ಮೆದ ಈ ಆಯನು ಮದ್ಮೆ ಆವಡು ಮಲ್ಲ ಶ್ರೀಮಂತರು ಮಲ್ಲ ನರಮಾನ್ಯಲು ಎಟ್ಟ ನರಮಾನ್ಯಲು ಅಕ್ಲು ಆ ಯಾನು ಯಾನು ಎಂಕ್ ಗೊತ್ತುಂಡಪ್ಪೆ ಈ ನಿಗಂಟು ಮಂತಿನ ಆನು ಕೊಚ್ಚಿ ಆಯೇ ತೀರ್ಥ ಜಾತಿದಾಯೆ ಬಡವೆ ನಮ್ಮ ಕುಟುಂಬದ ಪ್ರಶ್ನೆ ನಮ್ಮ ಮರ್ಯಾದೆ ಪೋವು ಅಪ್ಪಗಂಡ ಬಾಳಪ್ಪನ ಎಂಚ ದೂರ ಮಲ್ಪುನಿ ಪೊಪ್ಪ ಬಾಲೆ ಈ ಎಂಕ್ಲೆನ ಇಲ್ಲದ ದೀಪ ಎಂಕ್ಲೆನು ದೊಂಕಡ ಎಂಕ್ಲೆನ ಮರ್ಯಾದೆ ತೆಪ್ಪಡ ಯಾನ್ ಕಲ್ಲೆಗ ಮಲ್ಪು. ಬಾಲಪ್ಪ ನಮ್ಮ ಈ ಪ್ರೀತಿಗೆ ಏರ್ಲ ಇಲ್ಲದ ಒಪ್ಪುಜೇರು ನಮ್ಮ ಮದ್ಮೆಗಳ ಒಪ್ಪುಜೇರು ನಮ್ಮ ವಿಷ ಪಡ್ತ ಸೈಕಲ್ ಅಂದು ಭವನ ನಿನ್ನನ್ನು ಮರೆತಿಬ್ಬರೆ ಇಂಕ್ಲ ಸಾಧಿ ಅಜ್ಜಿ ನಮ್ಮ ಪತ್ನಿ ಜನ್ಮಡು ಕಂಡನಿ ಮೇಲೆ ಬೆರಕ ತುಂಬು ಯಾನ್ ವಿಷ ಬರ್ಪೆ ಐದ ಕೈ ಪಾರು ಇಜ್ಜಿ ಸುರುಕ್ ಯಾನ್ ಅರ್ಥ ಪಡ್ದು ಗೊತ್ತ ನಾನು ರೀ ಪಂಡಿತೆ ಬೇರೆ ಕೆತ್ತೆ ತಪ್ಪಲೇನೆ ನಾಡೊಂದು ನಾಡುಗ ಪೋನಾಗ ಅಲ್ಪೊಂದು ಯಾನು ಪೊಣ್ಣು ಭಾರಿ ಗಮ್ಮತ್ತಿಡಿತ ಅಂಡ ಇತ್ತ ಇತ್ತ ಶುದ್ಧಿ ಇಜ್ಜಿ ನಾನು ಪೊಣ್ಣು ಬಾ ಕಾಡುಗಳ ಪೋ ಛೇ ಬೀಜವನ್ನೇ ಮೂರು ಬಿಡ್ತತ್ತ ದಾದಡಪ್ಪೆಂದರೆ ಜನ ಬಾಯಿ ವಾಸನೆ ಅರಂದಂತೆ ಅಂಚ ನಂಬಿ ವಿಷ ಬರ್ತೆ ಅಂಚ ನಂಬಲು ಬೇಗ ವಿಷ ಬರ್ಬ ತಪ್ಪದು ಬಲ್ತ ಛೇ ನಾನೂರು ಪಂಡಿತ ಬೇನ್ ಮುಟ್ಟಿಯರಪ್ಪನ ಬೇನಂಜಿ ಕೊನೆತ್ತನ ಎದುರಲ್ಲಿ ತಪ್ಪನು ಕುಡಿಚಿದೆ ಬೇಗೊಂಜಿ ಪರ್ಪವೆ ವಿಷಕಕ್ಕೆ ನಾನು ಬ್ಯಾನ ಇಲ್ಲಡಲೆ ತಂದ್ಬೋದು ಬ್ಯಾನಂಜಿ ಮರ್ತೆ ಮಲ್ಪತಿ ಬೇಗೊಂಜಿ ಬ್ಯಾನಂಜಿ ವಿಷ ತೆರೆಯುವಂಗ ಇತ್ತೆ ಬೇರು ಕೆತ್ತೆ ತಪ್ಪುನೇನು ನಾಡಿದ ಒಂಜಿ ಜನಲ ತಿಕ್ಕುನೆ ನಿಜ್ಜಿ ಅಂದ್ರೆ ಯಾನ್ ಆಯ್ತ ಮನ್ಪುನೆ ಹಿರಿಯಕ್ಲು ಬಂಡಿನ ಉದ್ಯೋಗನು ಬುಡಿಯರೆ ಹಾಕೊಂಡ ದಾನೆದ ದಾನೆದ ಕುಲ ಲಕ್ಕಲೆ ದಾನೆ ಬರ್ತಾರೆ ಎನ್ನ ಮರ್ಯಾದೆ ಒರಿಪಲೆ ಮರ್ಯಾದಿನ ಪ್ರಶ್ನೆ ಇರೆಗೆ ಏತು ಕಾಸು ಕೊಡೋಣ ಯಾನು ಕೊಟ್ಟೆ ತಮ್ಮಯ್ಯ ಇರೆಗೆ ದಾನೆದ ಕುಲ ಈತ ಪೋಡಿ ವರೀರು ಎನ್ನ ಮರ್ಯಾದೆ ಒರಿಪಲೆ ಎನ್ನ ಮರ್ಯಾದಿದ ಪ್ರಶ್ನೆ ಈರ್ನ ಋಣನ ಯಾನು ಏಪಗ್ಲ ಮನಪುಜಿ ನಾನಂಚೆ ಬಲ್ಲೆ ಆಪುನಾಡ ಬನ್ಪೆಯಾನು ಎನ್ನ ಮಗಳು ಬಂಟಿನಾಳು ಬಂಜಿನಾಲ ಅಂಡ ಎಡ್ಡು ವಿಷಯ ಅತ್ತೆ ಇಡೀ ಪೂರ ಬರ್ಪುಣಕ್ಲೆ ಬಂಜಿನಾಲ ಅವಣ್ಣಕ್ಲೇ ಬರ್ಪುಣೆ ಜವನತಿ ಕೇಡು ಕೆಟ್ಟಿನ ಗರ್ಭ ಈ ಬಾಲೆನು ಈರು ತೆಪ್ಪೊಡು ಆಪುಜಿಂದು ಮಾತ್ರ ಪನ್ಯರ ಬಲ್ಲಿ ನಾಲ್ ತಿಂಗಳು ಮೂಜಿ ತಿಂಗಳು ಧೈರ್ಯ ಐತಿ ನಂದು ಧೈರ್ಯ ಅಲ್ಲ ಇಜ್ಜಿ. ಅಂಚ ವಿಧಿ ಪನೊಡ್ಚಿ ಈ ಬಾಲೆನು ಈರು ತೆಪ್ಪೊಡು ಪನ್ಯರ ಬಲ್ಲಿ ತಮ್ಮ ಈರೆಗೆ ಮೊನ್ನೆ ಮಂತ್ ಟೆಸ್ಟ್ ಬರ್ದಲ್ಲಪ್ಪ ಅದನ್ನ ಹೆಂಗ ಬರ್ದೆ ಇಂದಪ್ಪೆ ನಿಕ್ಕ ಯಾನು ಮರ್ತು ಕೊರ್ಪೆ ಇದಾಲ ಪೋಡಿಯಡ ಮೂಜೆ ಕಾತಂಗೆ ದಾಲ ಕಾಪುಜ ಯಾನ್ ಮರ್ತು ಕೊರ್ಪೆ ಪಪ್ಪ ಯಾನೊಟ್ಟಿ ಪಾಪಿ ಆಯ್ತ ಪಾಪದ ಬಾಲಪ್ಪನ ಕೆರ್ದಿ ಯಾನೊಟ್ಟಿ ಪಾಪಿ ಆಯ್ತ. ಬುಲಿಪೊಚ್ಚಿ ಭಾವನ ಈ ಇದಕ್ಕೆ ಪೂರ ಕಾರಣಕರ್ತೆ ಯಾನು ನಿಕ್ಲೆನ ರಜ್ಜನತ ಪಾಲನು ಹಾಳು ಮಂತಿನಿ ಯಾನು ಯಾನು ಪಾಪಿ ಈ ಪಾಪದ ಎಂಕು ಆ ದೇವರ ಸರಿಯಾದ ಕೊರ್ಪೆರು ಈ ಬುಲಿಪೊಚ್ಚಿ ದಾದ ಸೌಖ್ಯನಾ ದಾದ ಬಾಲು ಎನ್ನ ಮಗಳಿಗೆ ಹುಷಾರಿಸಿ ಬಾಲು ನನಕುಲ ಈರ ಮಗಳೇ ಪೆಟ್ಟು ದಿಕ್ಕದಂಗೇನ ಅಂಚದಾಯ ಬನ್ಬ ಬಾಲು ಅಂಚ ಬರಂತೆ ಒಕ್ಕೆಚ್ಚ ಪನಡು ಪನಡು ದನಿಕುಲೆ ಎನ್ನ ಮಗಕ್ಕು ಈರ ಎನ್ನ ಮಗಕ್ಕು ಈರ ಮಗಳು ವಿಷ ಕೊರೆಯರೆಂದು ಪನೊಡೆ ಆಯನ ಕೆರ್ದು ಈರ್ನ ಮಗಳಿಗೆ ಬೇತಾನನು ಮದ್ಮೆ ಮನ್ಪರೆ ಬಿದಾಡೆ ಪನೊಡೆ ಎನ್ನ ಮಗಕ್ಕು ಈರ್ನ ಮಗಳು ವಿಷ ಎನ್ನ ಮಗ ಕಿಮಲ್ ಮದ್ಮೆ ಅಲ್ಪರೆ ಬಿದಾಡೆ ಬಂಜಿಡು ಕೊಲೆಯಂದಿಪ್ಪುನ ಬಾಲೆಡು ದೆಪ್ಪ ಎರೆ ಮರ್ದು ಮರ್ದು ಕೊಡ್ದು ಮಂತ ನರಗೊಂದಲು ಎಂಚಿನ ಅನ್ಯಾಯ ಮಂತರ್ದ ದಿಕ್ಕುಲೆ ಬೇರೆ ನಮಗೆ ಎಂಚ ಬದಿಕೆ ನೀರು ತೂಪೆರೆ ನಾನು ಅವರ ಬೇರು ತಪ್ಪಲನೆ ನಾಡೊಂದು ಕಾಡು ಪೋನಾಗ ಆರು ನಮಗೆ ಬುಡ್ದಿತ್ತು ಆತನಾಗ ಕೊಂಜ ಮರ್ದು ಮನ್ಪದು ಬದುಕದಿಲ್ಲ ತೊಂಬತ್ತೆ ಇಂಚ ಅನ್ಯಾಯ ಮಲ್ತತ್ತ ಭಾವನೆ ನಿನ್ನ ಪ್ರೀತಿ ಈ ಮನ್ಸಿಗೆ ಆಗತ್ತ ನಿಕ್ಕೆ ಏಳು ಜನ್ಮಟ್ಲ ಬರ್ಕತ್ತ ನೆರಚಿ ಬಾಳಪ್ಪ ಈ ಅಂಚ ನೆಕ್ ಪೂರ ಕಾರಣ ಯಾನು ಕ್ಷಮಿಸಲ ಪ್ರೀತಿಗಿದ್ದ ಸ್ವಾಮಿ ಜಾತಿ ನೀತಿ ಮೇಲೆ ಕೀಳು ಇರಣಲ್ಪನೆ ಪಡಿರ್ನ ಇರ್ನ ಮಗಲು ಭಾವನ ನಿಕ್ಲೆಗೆ ಪೂರ ದೇವರು ಕೊಡ್ಪೇರು ಕಲರ್ ಮೇಲೆ.